Kudla is our city. Kudla Dakulu is our emotion. Sandy's Company presents Coastal Film Awards 2026. The Lifetime Achievement Award, Srimati Sarojini S. Shetty. ఇంటి దగ్గర నుంచి మానాదిగను నేను జన్మకున్నమ్మ అంజనే కళా ಸೇವಮಲ್ಪನ ಶಾರದಿನ ಪಾದಕ ಸಮರ್ಪಣೆ ಮಾಡ್ತಾರೆ. ಸ್ಯಾಂಡಿ ಪ್ರಾಯೋಡಿಯಲ್ಯ ಸಾಧನೆ ಮಲ್ಲ ಈತ ವರ್ಷದ 5ನೇ ವರ್ಷದ ಈತ ಅದ್ದೂರಿಯಾದ ಅವಡನಾಟ ಸ್ಯಾಂಡಿ ಒರೇ ಮಲ್ಪರೆ ಸಂದೇಶಕ್ಕೆ ಸಾಧ್ಯಜಿ ಆರ್ನ ಒಟ್ಟಿಗೆ ಬೆಳಿತಾಂಗ ಕೊರ್ಪಿನಂಚಿನ ಮಲಮಲ್ಲ ಘಟಾನು ಘಟಿಕಲು ರಂಗಭೂಮಿಡು ಚಿತ್ರರಂಗೋಡು ಮಲ್ಲ ಬೇಲೆ ಬಂತಿನ ಸಾಧಕರಿರಲಿಲ್ಲ ಅಂಚದು ಜಿನ ಈ ರೀತಿಯ ಇದು ಮಲಕ ಕೆಲಸ ಮಲ್ಪರೆ ಸಾಧ್ಯ ಅಂಡ್ ಮಸ್ತ್ ಸಂತೋಷ ಒಂದು ನಿಂಗೆ ಐದಲ್ಲ ಏಕ ಕೊಡೆ ಪೇಪರ್ ತೂನಗ ವರ್ಸಟೈಲ್ ಆಕ್ಟರ್ ದೇವದಾಸ್ ಕಾಪಿಗಾಡ್ ಲೈಫ್ ಅಚೀವ್ಮೆಂಟ್ ಅವಾರ್ಡ್ ಸರೋಜಿನಿ ಶೆಟ್ಟಿ ಬನ್ನಗ ಭಾರಿ ಸಂತೋಷ ದಯಪನಗ ದೇವದಾಸ್ ಕಾಪಿಗಾಡ್ನ ಒಟ್ಟಿಗೂ ಎನ್ನ ಪುದ ದೇವು ಎನ್ನ ದಯಪನ್ನಗಾರನ ಗಂಟೆ ತಾಂಡು ఒక ఈర్ దూరం మనిపిన నాటుకోడు ప్రధాన పాత్ర మాత్రం దేశ విదేశోడు ఇంకటి పుదర్మే పుదర్దిಗಿದೆ ಇದಕ್ಕೆ ಕಾರಣ ಏನು ಅಭಿನಯ ಮಾತ್ರ ಹಿಂಗೆ ಅಭಿನಯನ ಕಲ್ಪದ ಕೊಡ್ತಾರೆ ಎನ್ನ ದೇವ್ ಮಸ್ತ್ ಸಂತೋಷ ಆಪುಂಡು ಹಿಂಗೆ ಜನೆ ಎನ್ನ ಹಿಂಗೆ ನಿರ್ದೇಶನ ಮಲ್ದಿನ ಎನ್ನ ದೇವುಲ್ಲೇರಿ ಬೊಕ್ಕ ಕೊಡಿಯಲ್ವೇಲ್ ಕಡಲಮಗ ಸಿನಿಮಾ ಪರವದ ಬಂಡ ಸಾಲಿ ಬರ್ತಿನ ಟೆಲಿಫಿಲ್ಮ್ ನೆಟ್ಟು ಮಾತ ದಯಪಣ್ಣಗ ಮಕ್ಕಳಿನ ಮಾತು ಸೇರಿಗೆ ಏನ್ ಕೊಟ್ರಿ ಈ ರೀತಿ ಮಾನಾದಿಗೆ ನಾ ಮಸ್ತ್ ಸಂತೋಷ ಆಪುಂಡು ಹೆಂಗೆ ನಿಕ್ಲು ಮಾತಿರ್ನಲ್ಲ ಒಂಜಿ ಆಶೀರ್ವಾದ ಈ ಸ್ಯಾಂಡೀಸ್ ಕಂಪನಿದ ಮಿತ್ತು ನಲಲಾತು ಉಪ್ಪಡು ನಲಲಾತು ವಿಜೃಂಭಣೆಡು ವರ್ಷ ಈ ಕೆಲಸ ಈ ಒಂಜಿ ಅವಾರ್ಡ್ ಫಂಕ್ಷನ್ ಆಪಿನಂಚಿನ ಒಂಜಿ ಶಕ್ತಿ ಸ್ಯಾಂಡೀಸ್ ಕಂಪನಿಗೆ ಬರಡು ಮಾತ ದೈವದೇವರ ಅನುಗ್ರಹ ಮಾತರೆಗಳ ಒಪ್ಪಡು ಅಂಚೆನೆ ನಿಖಲ ಮಾತ ಪ್ರೀತಿ ವಿಶ್ವಾಸ ಎಂಕಲ ಒಪ್ಪಡು ನಿಖಲ ಪ್ರೀತಿ ಈ ವಿಶ್ವಾಸ ಅಭಿಮಾನನೇ ಎಂಕ ಶ್ರೀರಕ್ಷೆ ನಲಲಾತು ನಿಖಲ ಆಶೀರ್ವಾದ ಪಡು ಪ್ರೀತಿ ಪಡು ಏನು ಅನುಭವಿಸ್ಬಿಡು ಮಾತರಿಗಳ ಧನ್ಯವಾದ. ಥ್ಯಾಂಕ್ ಯು ಒನ್ಸ್ ಅಗೇನ್. ತುಳುನಾಡ ಸಾಧಕರಿಗೂ ತುಳುನಾಡ ಜನತೆಗೂ ಎನ್ನ ಉಡಲ್ದಿಂಜಿನ ಸೋಲ್ಮೇಲು. ಥ್ಯಾಂಕ್ ಯು. ಕೋಸ್ಟಲ್ ವುಡ್ ಅವಾರ್ಡ್ಸ್ ಐ ಹರ್ಡ್ ಇಟ್ಸ್ ದ 5th year ಸಕ್ಸಸ್ಫುಲ್ ಇಯರ್ ಸ್ಯಾಂಡಿ ಕಂಗ್ರ್ಯಾಚುಲೇಷನ್ಸ್ ಇರೆಗೆ ಇಂಚಿನ ಒಂದು ಅವಾರ್ಡ್ ಇಂಕ್ಲಿಗೆ ಮಾತ ಪ್ರೇರಣೆ ಇಂಕ್ಲಿಗೆ ಟೆಕ್ನಿಷಿಯನ್ಸ್ಗೂ ಆರ್ಟಿಸ್ಟ್ಗೂ ಎಡ್ಡೆ ಫಿಲ್ಮ್ ಮಲ್ಪೋಡು ಪಡೆದು ಒಂಜಿ ಮಲ್ಲ ಪ್ರೇರಣೆ. ಕಂಟಿನ್ಯೂ ದಿಸ್ ಸ್ಯಾಂಡಿ ಕಂಗ್ರ್ಯಾಚುಲೇಷನ್ಸ್ ಇರೆಗೆ ನನ್ನಲ್ಲ ಮಲ್ಲ ಆವೋಡು ಪಂದ್ಯಾನ ಆಶಿಸುವೆ. ಗೋಲ್ಡನ್ ಮೂವೀಸ್ ಹಿಡಿದು ಮಲ್ಲ ಸಿನಿಮಾ ಮಲ್ತಾ ಇಂಕ್ಲು ಮಳೆಲಿ ಜೊತೆಯಲ್ಲಿ ಕೂಲ್ ಗೀತಾ ಅಪ್ಪ ಕರ್ದಿಂಗ್ ಕೊಂಚ ತುಳು ಫಿಲ್ಮ್ ಮಲ್ಪೋಡು ಬಂದು ಮಸ್ತ್ ಆಸೆ ಇರ್ತಂದು ಇತ್ತೆ ಆಸೆ ಈಡೇರ್ದಂಡು ಪಿಕ್ಚರ್ ಸಿನಿಮಾದ ಇದಾರೆ ಪಿಕ್ಚರ್ I mean, I didn't expect indonji enki malla support tikkundu moolu battadu enki picture malpunaga malla artist digajar maate enklina cinema dullari enki mata onji elli beginner team baton battini idege Sandeep Bedra director enklina Nitya Prakash Bantwal our hero Amrita Suddu Mohan Bhatkal he was the first one to start this initiation into film malpare. Thank you Mohan. Aredagdatini cinema. Kashmir recently enklonji song shoot malpatta avla
ವೈರಲ್ ಆತಂದು 2 million ಹಿಟ್ಸ್ ಆತಂದು ರೈತ ಒಟ್ಟಿಗೂ ಈರ್ಲ ಈಗ ಶೋ ಕೂಡ ಪದ್ಯ ಬಂದ್ ಬರ ದೇವೇರ್ನ ಜೇರೆಲ್ಲ ಗೊತ್ತಿದ್ದಾಂಡ್ ಎಂಗ್ಲೆ ಬಾರಿ ಸರ್ಪ್ರೈಸ್ ಆಂಡ್ ಶೋ ಪದ್ಯ ಬಂದ್ ಬರ್ ಅಂಡ್ ನಿತ್ಯರ್ನ ಸ್ಕ್ರೀನ್ ಪ್ರೆಸೆನ್ಸ್ ನಗರ ಬಾರಿ ಖುಷಿ ಆಂಡ್ ಸೊ ಬಂಚ್ ಆಫ್ ಟ್ಯಾಲೆಂಟ್ಸ್ ಮಾತೆರೆಲ್ಲ ಲೆಕ್ಕದ ಪಿಕ್ಚರ್ ಬಾರ್ದಾಂಡಿ మరి ಒಂಜಿ ಪೊರ್ಲುದ ಕ್ಷಣ versatile actor award ಶ್ರೀಯುತ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್. ಬಹುಶಃ ಒಂದು ಏನು ಉಳ್ಳೇರು ಪ್ರತಿ ಯೂರಿಯಾಗ್ಲ ಒಂದು ಇನ್ಸ್ಪಿರೇಷನ್ ಸರ್ ಎಂದು ಪಂಡ ತಂಬ ಬಂದು ಸೊ ಒಂಜಿ ರೆಡ್ಡಿ ಪಾತೆರ. Thank you, Sharmila. Thank you, Sandy. Thank you. ಮಂಜುಳ ಹದಿನೈದು ಅಂಪೋಡು ಸನ್ಮಾನ ವಿಶೇಷವಾದದ್ದು ಭಾರಿ ಖುಷಿ ಆಗಿ ಬಂದಾಗ ಆಮೇಲೆ ಗುರುಲ ಒಂಜಿ ಕಾಲೇಜಿನ ಒಟ್ಟು ಕಲ್ತಿನಾಗ್ಲು ಈಗ ಗುರು ಶಾಲ್ ಮಾಡಿದ ಖುಷಿ ಆಗ ಅವು ವಾನಿ ಕಾಲೇಜಿಗೆ ಪಾಠ ತೆಗೆದು ಒಟ್ಟಿಗಿತ್ತ ಒಟ್ಟಿಗೂ ಚೊರೆ ಬಂತು ಅಂತ ಒಟ್ಟಿಗೂ ಪದಕ ಹೊಂದಿತ್ತ ಏನು ಈ ಗುರು ಕಿರಣ್ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಸಿಂಗರ್ ಅದು ನಮ್ಮ ಊರದ ಒಂದು ಬಾಲೆ ಆತು ಎತ್ತರಗೂ ಪೋಯಿನತ್ತು ನನಗೆ ಮಾತಾಡಗಳ ಖುಷಿ ಆಗೋದು. ಗೌರ್ಮೆಂಟ್ ಕಾಲೇಜ್ ಒಂಜಿ ಮ್ಯಾಜಿಕ್ ಅವು ನೇರು ಕಲ್ತನಲ್ಲ ಒಂಜ ಮಿನಿಸ್ಟರ್ ಹಾಕಿದ್ರು ಇನ್ನು ಸಂಗೀತಗಾರ ಹಾಕಿದ್ರು ಇನ್ನು ಸಿನಿಮಾ ಆ್ಯಕ್ಟರ್ ಹಾಕಿದ್ರು ಇನ್ನು ದಾದಾಗ ಒಂಜಿ ಹಾಕ್ತಾರೆ ದಾಗ ಆಗಿದ್ದಲ್ಲ ಪೊಲಿಟಿಷಿಯನ್ ಆಗ್ತದೆ ಜನ ನಾವು ಜನ ಪೆಟ್ಟು ಹಾಕಿದ್ರು ಆ ಜಾಗಿಗೆ ಒಂಜಿ ಎಂಟೆ ಋಣ ಊಲ ಒಂದೇ ಕಲರ್ ಅಂಗೋಡು ಮುಂದುವರಿಪ ಅಂದ್ರೆ ಕಣ್ಣ ಮನಸ್ಸು ಎಂದಿಲ್ಲ ಇವನ್ ಶಮೀಲ ಒಟ್ಟಿಗೆ ಇರ್ತೀನಿ ಎಂಗ್ಲ ಆ ಟೈಮ್ ಮಾಡಿ ವೆರೈಟಿ ಎಂಟರ್ಟೈನ್ಮೆಂಟ್ ಕಾಂಪಿಟೇಷನ್ ಇರ್ತದೆ ಎಂಗ್ಲ ವರ್ಸ್ಟಾಲಿಟಿ ಬಂದಿದೆ ವರ್ಸ್ಟಾಲಿಟಿ ಎಂಚೇತನ ಬಂದಾಗ ಕಾಂಡೆ ಡಿಸೈಡ್ ಮಲ್ಪ ಬೈಯ ಒಂದು ವೆರೈಟಿ ಕಾಂಪಿಟೇಷನ್ ಪೋಡ ಬಡ್ಸ ನೀವು ಡಿಸೈಡ್ ಮಾಡ್ತು ಒಂದೇನು ಕಾಂಡೆ ಸ್ಕಿಟ್ ಮಲ್ಪಗ ಬಣ್ಣ 2 ಗಂಟೆಗೆ ದೇವದಾಸ್ಲ ಮಾಧವ್ ಶಕ್ತಿನಗರ ಇರುವರು ಕುಲಂತೇರು 2 ಗಂಟೆ ಕುಲ್ದು 4 ಗಂಟೆಗೆ ಸ್ಕ್ರಿಪ್ಟ್ ರೆಡಿ ಆಗ್ಬೋದು 5 ಗಂಟೆಗೆ ಡೈರೆಕ್ಟ್ ಪರ್ಫಾರ್ಮ್ ಅಂತಂದಿಲ್ಲ ಆ ವರ್ಸ್ಟಾಲಿಟಿ ಅನ್ನಲೇ ಕೊಡು ಇನಿಕ್ಲೇರಿಗೆ ಬರ್ಕೊಂಡು ಗೊತ್ತಿದ್ವಿ ಆ ಟೈಮ್ ಅವನಿಗೆ ಕಾಲೇಜ್ ಟೈಮ್ ಹಿ ವಾಸ್ ದೇರ್ ಇಂಕುಲ ಮ್ಯೂಸಿಕ್ ಇಡುತ್ತೆ ಅಂದ್ರೆ ಕೊಡು ಇದಕ್ಕೆ ಮುರಳೀಧರ್ ಕಾಮತ್ ಅವಾರ್ಡ್ ನೌಶಾದ್ ಅವಾರ್ಡ್ ಇಂಕುಲ್ ಪೂರ ಒಂಜಿ ಒಟ್ಟಿಗೆ ಮ್ಯೂಸಿಕ್ ಇಡುತ್ತೇನೆ ಇಂಕುಲ್ ಅವರ ಯಾನವರ ಪದ್ಯ ಪನ್ನೆಂಡ ನೆಕ್ಸ್ಟ್ ಟೈಮ್ ಕೀಬೋರ್ಡ್ ಇಟ್ಟಿತ್ತು ಅಂತ ನೆಕ್ಸ್ಟ್ ಡ್ರಮ್ ಇಡಿತ್ತು ಅಂತ ನೆಕ್ಸ್ಟ್ ಗಿಟಾರ್ ಇಡಿತ್ತು ಅಂತೆ ಆ ಕೀಬೋರ್ಡ್ ಕುಲ್ ನಾವು ಪದ್ಯ ಬಂದಂತೆ ಅಂಚ ಪೂರ ಇಂಗ್ಲಿ ಮಿಕ್ಸ್ ಮಾಡ್ದು ಅಂತ ಐ ಥಿಂಕ್ ವಿ ಹ್ಯಾಡ್ ಇಟ್ ವಾಸ್ ಅ ಲವ್ಲಿ ಟೈಮ್ ಕಾಲೇಜ್ ಡೇಸ್ ಹಿಂಗೆ ಒಂಜಾತ್ ಐ ಥಿಂಕ್ ದೇವದಾಸ್ ಒಂಜಾತ್ ನೆನಪು ಮಾಡ್ತಾರೆ 2 ಜನ ಏನು ಬಂದ್ಬಿಟ್ಟ ತುಳು ನಾಟಕ ರಂಗ ಅನ್ನೋದು ಚಿತ್ರರಂಗಾಡ ಅವಾರ್ಡ್ ಕೊಂದತ್ತಿನ ಒಂಜಿ ದೇವದಾಸ್ ಕಾಪಿಗಾಡ ಫಸ್ಟ್ ಟೈಮ್ ಐ ಥಿಂಕ್ ಆಟದೌಲ ಇದೊಂಜಿ ಆಟ ಅನ್ನು ಮಲ್ದಿದ್ದಾರೆ ಒಂದು ಕ್ಯಾಸೆಟ್ ಇನ್ನೇ ಪುಂಡ ಐ ಥಿಂಕ್ ಇಟ್ ವಾಸ್ 87 ದೋಲು ಒನ್ ಆಫ್ ಮೈ ಫೇವ್ರೇಟ್ಸ್ ಅಮೇಸಿಂಗ್ ಸ್ಕ್ರಿಪ್ಟ್ ಕಾಮಿಡಿ ಎಲ್ಲ ಸ್ಕ್ರಿಪ್ಟ್ ಎಡ್ಡೆ ಇರ್ತೇನೆ ಕುಡಂಜಿ ನಮ್ಮ ವಿಜಯ್ ಕುಮಾರ್ ಕೋಡಿಯಲ್ ಬೈ ಕಾಮಿಡಿ ಎಲ್ಲ ಮಲ್ತಾರೆ ಐ ಥಿಂಕ್ ಈ ಸರ್ತಿ ಶಿವದೂತ ಗುಳಿಗ ಯಾನ್ ನಿಜ ಚಿಕ್ಕ ಮಕ್ಕಳು ರೋಡಲ್ಲ ಇಂಕಲ್ ಬೇರೆ ಊರಿಗೆ ಹೋಗಿ ಸರ್ತಿಗೆ ಪಂಪಿನ ಕಲ್ಲಾದ ಮಾಡಿ ಊರು ಬಂಡಿ ಸರ್ತಿಗೆ ಶಿವದೂತ ಗುಳಿಗ ಮಾಡಿದ್ವಿ ನಾವು ನಮ್ದು ಅದರ ಬಗ್ಗೆ ಗೊತ್ತಿರಲಿಲ್ಲ ಬಟ್ ಈಗ ಗೊತ್ತಾಯಿತು ಒಂದು ಲೈಕ್ ಅಮೇಸಿಂಗ್ ವರ್ಕ್ ಬೈ ಬೋತ್ ಅರ್ನಾಟಿಗೆ ನಾನು ಪಿಕ್ಚರ್ ಆಕ್ಟ್ ಮಲ್ಪೊಡೊಂದಿತ್ತೆ ಸುರು ಹೀರೋ ಅದು ಅಡ್ದೋಕೆ ಕ್ಯಾಮಿಯೋ ಮಲ್ದಿತ್ತೆ ಉರಿಯರ್ದವ್ರಿಗೆ ಅಸಲ್ ಎಂಕಲ್ವರ ದುಮ್ಮು ಮಲ್ಪೊಡೊಂದು ಬಿದ್ದಾಡ್ದಿತ್ತ ಆಕ್ಚುಲಿ ಇನಿ ಬಂದಾಗ ಎಂಕೆ ಇನ್ನೊಂದಿತ್ತು ಸ್ಟೇಜಿಗೆ ಬತ್ತಿ ಬೊಕ್ಕ ಎಂಕೆ ಇನ್ನೊಂದು ಕೋಸ್ಟಲ್ ವುಡ್ ಯಾನ್ ಐತೆ ಸೀನಿಯರ್ ಅಂತ ಇನ್ನೊಂದು ಐ ಥಿಂಕ್ ಏನ ಫಸ್ಟ್ ಪಿಕ್ಚರ್ ಯಾನ್ 7 ವರ್ಷ ಅದು ಬತ್ತದ ಇಂಡಸ್ಟ್ರಿಗೆ ತುಳು ಇಂಡಸ್ಟ್ರಿಗೆ ಎನಿ ಗೆಸಸ್ 39 years ಫಸ್ಟ್ 87 ಫಸ್ಟ್ ಒಂದು ಪಿಕ್ಚರ್ಗೆ ಪದ್ಯವಾಡ್ನೆ ತುಳು ಪಿಕ್ಚರ್ಗೆ 88 ನಾನು ಆಕ್ಟ್ ಮಾಡ್ತಿದ್ದೆ ಅವಳ ಡೈರೆಕ್ಟ್ ಅದೇ ಆಯ್ಕೆ ಮಾಡಿ ಎದ್ಕೊಂಡು ಒಂದು ಅಂಚ ಫಸ್ಟ್ ಪಿಕ್ಚರ್ ಹೀರೋ ಆದ ಆಕ್ಟ್ ಮಾಡಿದೆ ಬದುಕೊಂಡು ಯಾಬಿದ್ದೆ అయితే ಬೆರಿಕ್ ಕೂಡ ರಾತ್ರಿ ಪಗಲೊಂದು ಕೂಡ್ಲು ರಾಮಕೃಷ್ಣನ ಡೈರೆಕ್ಟರ್ ಮಲ್ದಿತ್ತೆ ನೆಕ್ಸ್ಟ್ ಮುಕ್ಕಲೈಟ್ ಒಂದು ಕ್ಯಾಮಿಯೋ ಸತ್ಯ ಒಲ್ಲೊಂಡು ಒಂದು ಕ್ಯಾಮಿಯೋ ಒಂದು ಪದ್ಯ ಎಲ್ಲ ಬಂದಿತ್ತೆ ಒಂದು ಆಕ್ಟ್ಲ ಮಲ್ತಿದ್ದೆ ಸೊ ಐ ಥಿಂಕ್ ಇಟ್ಸ್ ಅ ವೆರಿ ವಾರ್ಮ್ ವೆಲ್ಕಮ್ ಇದು ತುಳು ಟು
ಸೊ ಎನ್ ಚಿತ್ರರಂಗಡ್ ದಾಲ ಮಲ್ತಂಡಲ್ಲ ಸುರುತ ಕ್ರೆಡಿಟ್ ಗೋಸ್ ಟು ತುಳು ಚಿತ್ರರಂಗ. ತುಳು ರಂಗಭೂಮಿ ತುಳು ಚಿತ್ರರಂಗ ಬಹುಶಃ ಇಂಕೊಂದು ಯಾನು ಸ್ಯಾಂಡಿ ಬಕ್ಕ ಕೊಡೆಯಲ್ಲಿ ಬರಲಿಲ್ಲ ಬರ್ನಾಗಲಿ ಪಡ್ಡೆ ಅಲ್ಲಿ ಯಾವ ಉಂಟಲ್ಲಿ ನಾನು ಯಾವ ಅಂಚ ಕೊಟ್ಟಿಲ್ಲ. ವರ್ಸಟೈಲ್ ಆಕ್ಟರ್ ಅಂಚಿನ ಆಕ್ಟರ್ ಅತ್ಯಾನ ದಾದನ ರಕ್ತಗತವಾದ ಬೈದಿನ ಒಂಜಿ ಕಲೆ ಯಾನು ಒವ್ವೆ ಇನ್ಸ್ಟಿಟ್ಯೂಷನ್ ಕೊಟ್ಟುಜಿ ಒವ್ವೆ ತರಬೇತು ದೆತ್ತೊಂದಿನ ಅಂದಿನ ಕಲಾವಿದೆಯನ್ನು ಬೈ ಬರ್ತ್ ದೇವೇರಿ ದಿಂಜ ಕಡಪಟ್ಟಿದ್ವಿ ಈ ಇಂದುಲ ಮಲ್ಪು ಅವಲ ಮಲ್ಪು ಆಶೀರ್ವಾದ ಉಂಡು ಪದಲ ಪನು ಆಕ್ಟರ್ಲ ಮಲ್ಪು ಡೈರೆಕ್ಷನ್ ಮಲ್ಪು ಬರೀ ಪೂರ ಒಂಜೇ ಬಾಟ್ಲಿ ದಿಂಜಾದ ಕಡಪಡ್ದೇವ್ರಿ ದೇವೇರಿಗೆ ಯಾನ್ ಥ್ಯಾಂಕ್ಸ್ ಮಾಡೋಡು ಆಯ್ತು ಒಟ್ಟು ಎನ್ನ ಜನ್ಮ ಕೊಡ್ತೀನಿ ಎನ್ನ ಅಪ್ಪೆಮ್ಮಗೆ ಥ್ಯಾಂಕ್ಸ್ ಮಾಡೋಡು ಇಂಚಿನ ಒಂಜಿ ಅವಕಾಶ ಎಂಕ್ ದೇವೇರಿ ಕೊರ್ನೇಕರ್ ಬೊಕ್ಕ ರಂಗಭೂಮಿ ಅವಡು ಚಿತ್ರರಂಗ ಅವಡು ಯಾನು ಐನು ಪನ್ನೋಡೆ ಹಾಕೊಂಡು ವಿಜಯನ ಎಂಕ್ ಇಲ್ಲಡೆ ಪೋಯರತಿ ಕಂದು ಅದು ದಾಯತಿ ಹೇಳ್ತಾರೆ ಎಂಕೆ ಗೊತ್ತು. ದ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಇಸ್ ಬಿಹೈಂಡ್ ಎ ವುಮನ್ ಪಂಡಿನಕ್ಕ ಎನ್ನ ಧರ್ಮಪತ್ನಿ ಎದುರುಕೊಳ್ಳಲ್ಲ ನಸೆಯೊಂದಲ್ಲ ಗೊತ್ತಿಚ್ಚು ಎನ್ನ ಏಳು ಬೀಳುಡು ಪ್ರತಿಯೊಂಚಿ ಎನ್ನ ಸ್ಟೆಪ್ ಬೈ ಸ್ಟೆಪ್ ಎನ್ನ ಫ್ಯಾಮಿಲಿ ಎನ್ನ ಬುಡದಿ ಎನ್ನ ಮಗೆ ಅಂಚಿದೆ ಎನ್ನ ಪೂರ ಇಡೀ ಕುಟುಂಬ ಎಂಕ್ ಬೆರಿ ಸಹಾಯವಂತು ನಾನು ಸೋತು ನಗಲ ಗೆದ್ದು ನಗಲ ತುಳುನಾಡದ ಪ್ರತಿ ಒಂಜಿ ಧರ್ಮದ ಸರ್ವ ಮತದ ಮಾತಿರ್ಲ ಎಂಕ್ ಪುಗೆಲ್ ಕೊಡ್ತೇನೆ ಆ ಪುಗೆಲ್ ಯಾನು ಎನ್ನ ಅಕೇರಿದ ಕಾಲಮುಟ್ಟಲ ಮದಪ್ಪೆ ಪುಗೆಲ್ ಕೊಡ್ತೇನೆ ಆಶೀರ್ವಾದ ಮಲ್ತೇನೆ ಪ್ರೋತ್ಸಾಹ ಮಲ್ತೇನೆ ಯಾನು ಸೋತಿನ ಪಕ್ಕ ಬೇರೆ ಕೊಡ್ತೀನಿ ಒಂದು ಊರ ಮೂರು ಎನ್ನ ಪಿರವಡಿ ತಿನ್ನಕ್ಲು ಶಿವಣ್ಣ ಇಂಕ್ಲೆ ಒಂಜಿ ಸಾದಿನ ತೋಚ್ಪ ಸಿನಿಮಾ ರಂಗಗೌಡು ರಂಗಭೂಮಿ ಗಾವಡು ಸಾದಿ ತೋಚ್ಪಾಯಿನ ಕ್ಲಿಪ್ಪು ಹಿರಿಯಕ್ಲು ಮಸ್ತ್ ಜನ ಚಾಪರ್ಕ ತಂಡದು ಬತ್ತಿನಕ್ಲು ಎನಿಕ್ ಎಂಕಲ್ನೊಟ್ಟು ಗೆಜ್ಜೇರು ಅಕ್ಲ ಆಶೀರ್ವಾದ ಯಾಪಲುಂಡು ಚಾಪರ್ಕ ತಂಡ ಕಟ್ಟನಗ ಮಸ್ತ್ ಹಿರಿಯರ್ನಕ್ಲ ಪ್ರೋತ್ಸಾಹ ಇತ್ತು ಎಂಕಲ ವಿಜಯರೆಗ್ಲ ಆನಂದ್ ಬೋಳಾರ್ ಯಾರು ನೆನಪರು ಡೈಬರ್ನಾಗ ತುಳು ರಂಗಭೂಮಿ ಬಲೆ ಚಾಪರ್ಕ ಅವಡ ನಾಡ ಕಾರಣ ಶಕ್ತಿನಗರದ ಒಂಜಿ ಮೂಲೆಡು ಈ ನಾಟಕ ಆಂಡಲ ಅವು ಪುರಭವನ ಕಂತೀನಿ ಆನಂದ್ ಬೋಳಾರ್ ಪ್ರಕಾಶ್ ಬೊಕ್ಕ ಭಾರಿ ಆತ್ಮೀಯ ದೋಸ್ತಿ ಗುರು ಗೊತ್ತುಂಡು ಮಾಧವ್ಕಿ ಶಕ್ತಿನಗರ್ ಈತ ಹೆಜ್ಜೇರು ಆಂಡಲ ಅಕಲು ನೆನಪು ಎಂಕ್ ಯಾಪಲ ಸದಾ ಕಾಲ ಉಂಡು ಎನ್ನ ರಂಗಭೂಮಿದ ಜೀವನಡು ನಾಟಕ ಬರೆಪಾಯಿನೇ ಮಾಧವಕಿ ಶಕ್ತಿನಗರ್ ಎನ್ನ ಕ್ಲಬ್ಗೊಂಜಿ ನಾಟಕ ಬರೆದೇವು ನಿನ್ನ ಟ್ಯಾಲೆಂಟ್ ಉಂಡು ಬಂದು ಈ ಬರೆಯೋಡೆ ಬಂದು ಬರೆಪಾಯಿನಾಯಿ ಮಾಧವಕಿ ಶಕ್ತಿನಗರ ಅವು ಯಾನು ಮಲ್ಲಯ್ಯ ಪಂಪಿನ ನಾಟಕ ಅವೇ ಬಲೆ ಚಾಪಕ್ಕ ಅದು ಟರ್ನಾಂಡು ಐದು ಬೊಕ್ಕ ಪಿರತೂತುಜಿ ನಿಖನ ಆಶೀರ್ವಾದಗಳು ನಿರಂತರವಾದ ರಂಗಭೂಮಿಡು ರಂಗ ಹೊಸ ಹೊಸ ನಾಟಕಗಳು ಪ್ರದರ್ಶನ ಮಂತದಲ್ಲೇ ಐತೊಟ್ಟಿಗೂ ಸಿನಿಮಾ ರಂಗ ಮಸ್ತ್ ಸಿನಿಮಾ ನಿರ್ದೇಶನ ಮಲ್ದೆ ಪ್ರೊಡ್ಯೂಸ್ ಮಲ್ದ ಎನ್ನ ಬುಡದಿ ಪ್ರೊಡ್ಯೂಸರ್ ಆದ ಒಂಜಿ ಆಜಿ ಫಿಲ್ಮು ಆಲ್ಲ ಮಲ್ದಲ್ಲ ನಿರ್ದೇಶನ ಆದ ಒಂಜಿ ಆಜಿ 7 ಫಿಲ್ಮು ಯಾನ್ ಮಲ್ದೆ ಚಂಡಿಕೋರಿ ಅವಡು ಅರೆ ಮರಲೇನು ವರ್ಷದಂಚಿನ ಸೂಪರ್ ಹಿಟ್ ನಾಟಕಲೇನು ತಿಳಿಕೆದ ಬಳ್ಳಿಗೆ ಎನ್ನ ಆತ್ಮೀಯ ಮಿತ್ರೆ ಎನ್ನ ಸಂಗಾತಿ ಗುರು ಕಿರಣ್ ಫಸ್ಟ್ ತಿಳಿಕೆದ ಬಳ್ಳಿಗೆ ಮ್ಯೂಸಿಕ್ ಕೊಡ್ತೀನಿ ಗುರು ಕಿರಣ್ ಆ ಸಿನಿಮಾದ ಅದ್ಭುತ ಯಶಸ್ಸು ತೋತನು ತುಳುನಾಡದ ಪ್ರತಿಯೊಂಜಿ ಸಿನಿಮಾಗಳ ನಿಖಲ್ನ ಆಶೀರ್ವಾದ ಪಡೆದ ದಯಪನ್ನಾಗ ಪ್ರೊಡ್ಯೂಸರ್ ನಕಲು ಭಾರಿ ಮೋಕಿಡು ಭಾರಿ ಪ್ರೀತಿಡು ಮಲ್ಪೇರು ಸಿನಿಮಾನು ನಿರ್ದೇಶಕ್ಕೆ ಒಂಜರ ವರ್ಷ ಆಯ್ತ ಪಿರಾವಡು ಪ್ರತಿ ಊರಿಲ ಆಯ್ತು ಬಂಗಬತ್ತದ ಪೊಡೆಪೇರು ನಮ್ಮ ಮಾತಿರ್ಲ ಆ ತುಳು ಸಿನಿಮಾ ಎಡ್ಡೆಪ್ಪಾಡು ಎಡ್ಡೆ ಇಜ್ಜಂದಲ್ ಒಪ್ಪಾಡು ಆಂಡ ಹೊರಗೂ ನಮ್ಮ ತುಳು ಸಿನಿಮಾ ತುಂಡ ಖಂಡಿತವಾಗಲ ನಿರ್ಮಾಪಕರಿಗೆ ತೊಂದರೆ ಹಾಕುಜಿ ಕೊಡೊಂಜಿ ಸಿನಿಮಾನು ಮಲ್ಪೆರೆ ಹಾಕ್ಲಿಗೆ ಪ್ರೋತ್ಸಾಹ ಬರ್ಕೊಂಡು ಆಯ್ತ ಒಟ್ಟಿಗೂ ನಮ್ಮ ಹಿರಿಯ ನಟನಕ್ಲಿ ಹಿರಿಯ ಕಲಾವಿದರ ನಕ್ಲಿ ಈತ್ತು ಶೋಕದ ಕಾರ್ಯಕ್ರಮ ಮಲ್ಲಿರ್ಬಂಡ ನಮ್ಮ ಇಡೀ ಚಿತ್ರರಂಗನು ಇನಿ ಒಂಜೇ ಕಟ್ಟಿಟ್ಟು ಕೂಡ್ ಪಾಡ್ನಂಚಿನ ಮೊರಣಿ ಇಲ್ಲಲ್ ಬತ್ತಿನ ಬಗಲ ಪಂಡೆ ನಮ್ಮ ಈ ಒಗ್ಗಟ್ಟು ಕಡೆಮಟ್ಟಲ ಇಂಚಿನ ಕೊಡು ನಮ್ಮ ಹೊಸ ಜವಣರಿಗೆ ಅವಕಾಶ ತಿಕ್ಕೊಡು ಹೊಸ ಕಲಾವಿದರ ನಕ್ಲು ಬಳ್ಳಿ ಪರದದ ಮಿತ್ತು ಬರೋಡು ಆಯ್ತ ಬಗ್ಗೆ ನಮ್ಮ ಮಸ್ತ್ ಪ್ರಯತ್ನ ಮಾಡ್ತದಲ್ಲ ಕೊಡೆಯಲ್ ಬಯಲರ ಅಂಚಿನ ಅವ್ರನ್ನ ತಂಡಡು
ಪೂರ ಹೊಸ ಕಲಾವಿದರಿಗೆ ಇನಿ ಅದು ಬಲ್ಪು ಕನೈದಿರು ಶಿವದತ್ತ ಗುಳಿಗದ ಅಂಚಿನ ಒಂಜಿ ಅದ್ಭುತ ನಾಟಕ ಮಲ್ತದು ಆ ನಾಟಕ ಇನಿ ಬೇತೆ ಭಾಷೆದಾಗಲ್ಲ ಪಿರತು ಪಿಲಕ ಮಂದೇರು ಅವು ಭಾಷೆದ ನಾಟಕ ಇನಿ ಮಲಯಾಳಂ ಕನ್ನಡ ನಂಗೆ ತಿಕ್ಕುಜಿರಾರು ನಾನು ಅಂತ ಕೊಡ್ತಾನೆ ಮೆಡ್ರಾಸ್ ಡುಪ್ಪಿರು ಅವರು ತಮಿಳು ಶಿವದತ್ತ ಗುಳಿಗೆ ಖಂಡಿತ ಹಾಕೊಂಡು ಪೂರಾ ಭಾಷೆಗಳ ಆ ನಾಟಕವನ್ನು ಆ ಪಿಲಕನ್ನು ನಮ್ಮ ತುಳು ಭಾಷೆದ ಐತ ಪವರ್ ಅಂಚುಂಡು ತುಳು ಭಾಷೆಗೆ ಅಂಚಿನೊಂಜಿ ಶಕ್ತಿ ಉಂಡು ನಮ್ಮ ಅಪ್ಪೆ ಭಾಷೆಯು ಆ ಅಪ್ಪೆ ಭಾಷೆದ ಮಿತ್ತು ನೋಕೆದಿದು ಶಿಲ್ಪಾ ಮ್ಯಾಮ್ ಒಂಜಿ ಸಿನಿಮಾ ಎನ್ನ ಭಾಷೆ ಎನ್ನ ಅಪ್ಪೆ ಭಾಷೆಯು ಐಕೊಂಜಿ ಎನ್ನ ಒಂಜಿ ಕೊಡುಗೆ ಉಪ್ಪಡನ್ನು ಏತು ಶೋಕು ಆರೊಂಜಿ ಆತಮಲ್ಲ ಒಂಜಿ ಸ್ಟಾರ್ನ ಆರು ಮಿಸ್ಸಸ್ ಆರು ಆಂಡಲ ಎಂಕುಲೊಟ್ಟಿಗೂ ಒಂಜಿ ತಿಂಗಳು ಒಂಜರ ತಿಂಗಳು ಎಂಕುಲೊಟ್ಟಿಗೆ ಆ ದೊಂಬುಡು ಆರ್ಲ ಸುತ್ತೊಂದು ತೆನ್ಪಿರ ಕೊನಗ ಒಂದು ಕಪ್ಪ ಆತಾರ ಅವ್ರು ಬಲ್ದು ಅದು ಬಂಗ ಬತ್ತದ ಒಂಜಿ ಮಾತ ಕಲಾವಿದರನ್ನು ಬಿಟ್ಟು ಮಲ್ದೇರು ಪಿಕ್ಚರ್ ಸಿನಿಮಾಡು ಏನು ಉಲ್ಲೇರು ಏನು ಇಜ್ಜರು ನಿಜ್ಜಿ ಪ್ರತಿ ಊರೆಲ್ಲ ತುಳುನಾಡದ ಪ್ರತಿ ಒಂಜಿ ಕಲಾವಿದರ್ಲ ಆಯ್ತು ಉಲ್ಲೇರು ನಾನು ಆ ಸಿನಿಮಾಗೆ ಪ್ರೋತ್ಸಾಹ ಮಲ್ಕಲೆ ಆಶೀರ್ವಾದ ಮಲ್ಕಲೆ ಎನ್ನ ಆತ್ಮೀಯ ಮಿತ್ರ ನಮಗೆ ನಿತ್ಯ ಭಾರಿ ಒಂದು ಸಿಂಪಲ್ ಹುಡುಗಿ ಭಾರಿ ಎಡ್ಡೆ ಹೃದಯವಂತ ಹುಡುಗಿ ಅರೆಗಳ ತುಳುನಾಡು ಅವಕಾಶ ತಿಕ್ಕಾಡು എനിക്ക് സമ്മാനം എനിക്ക് ಥ್ಯಾಂಕ್ ಯು ಕಂಪನಿ ಒಳ್ಳೆಯ ಸ್ಯಾಂಡಿನ ಕಂಪನಿಗೆ ಬೊಕ್ಕರ ಥ್ಯಾಂಕ್ಸ್ ಮಾಡೋದು ಒಂದೇ ಜಾಸ್ತಿ ಮಾತಾಡಿ ಅವು ಗೊತ್ತಾಯ್ತು ಹೊರ್ತು ಬೈದು ಥ್ಯಾಂಕ್ ಯು ವೆರಿ ಮಚ್ ಬೈದಿನ ಮಾತಾಡಿಲ್ಲ ಸೊಮ್ಮೆಲು ವರ್ಷ ಇಂಚಿನ ಅದ್ದೂರಿ ಕಾರ್ಯಕ್ರಮ ಒಂದು ಪಡೆ ಐತ ಒಟ್ಟಿಗೂ ಎನ್ನ ಅಕ್ಕೆ ಸರೋಜಿನಕ್ಕೆ ಅರೇನು ಅವು ಯಾಪನೆ ಆವಡಿತ ನನಗೆ ಒಂಜಿ ಅದ್ಭುತವಾಯಿನ ಒಂಜಿ ಕಲಾವಿದೆ ಬಹುಶಃ ಅವ್ರದ್ದು ಇನ್ಸ್ಪಿರೇಷನ್ ಮಾತೆರೆಗ್ಲ ಬರ್ಪಿನ ಕಲಾವಿದರಿಗೆ ಒಂಜಿ ಇನ್ಸ್ಪಿರೇಷನ್ ಅವ್ರ ಅಂಚಿನ ಗುಣಕುಲುಂಡು ಅಂಚಿನ ಒಂಜಿ ಅಪ್ಪೆನ ಒಂಜಿ ರೂಪನ ಒಂಜಿ ತರ್ಕೊಂಡು ಅಂಚಿನ ಒಂಜಿ ಜೋಕ್ಲೆನ್ ಒಂಜಿ ಅದ್ಭುತವಾಯಿನ ಗುಣ ಉಂಡು ಅಕ್ಕೆಗ ಅವು ಯಾರು ಬಾರಿ ಎಲ್ಲಿಡೆ ಅರೇನು ತೂತಿನೇ ಅರ್ನ ಒಟ್ಟಿಗೆ ಯಾರು ಮಸ್ತ್ ನಾಟಕ ಮಲ್ತಂಡಲ್ಲ ಅರ್ನ ಎಡ್ಡೆ ಗುಣಕುಲು ಅರ್ನ ಆಶೀರ್ವಾದ ಬಹುಶಃ ಈ ರಂಗಭೂಮಿಡ್ ಮಾತೆರೆಗಳ ತಿಕ್ಕದಲ್ಲಿ ಅವು ಎಂಕಲೆಗೆ ಸಂತೋಷ ಒಂದೊಂದು ವಿನೀತನ ಗಜಾನನ ಗ್ಯಾರೇಜ್ ಭಾರಿ ಯಶಸ್ವಿಯಾದ ಪ್ರದರ್ಶನ ಒಂದೊಂದು ಕಣ್ಣಲ್ಲಿ ಮಾಡಿದ ಯಾನ್ ಮಾಡ್ತೀನಿ ಶ್ರೀನಾಥ್ ಮಂಜುಳ ದೊಂಬು ಪ್ರತಿ ಪ್ರಜಾ ಮಾತಾಡ್ತು ಅನ್ನೋದು ಒಂಜಿ ಹೊಸ ವಿಚಾರ ಅಂತ ಅಡಿಯದು ಶ್ರೀನಾಥ್ ಮಂಜುಳ ನನ್ನ ನೆಕ್ಸ್ಟ್ ಹಂಚಿನ ವಿನೀತ್ ಪಕ್ಕ ಮಮತ ಸಮತ ಕರೆಕ್ಟ್ಗೆ ವಿನೀತ್ಗೆ ಮಾತ್ರ ಗೊತ್ತು ಸಮತ ಮೀನ್ ಅವಳ ಕಂಗ್ರ್ಯಾಚುಲೇಷನ್ ಮಾತಾಡಲ್ಲ ಗಜಾನನ ಪಿಕ್ಚರ್ ಹೆಡ್ಡು ಮಾತಾಡಲ್ಲ ತುಳಿ ಪ್ರೋತ್ಸಾಹ ಮಾಡ್ಕೊಳ್ಳಿ ನಾನು ನೆಕ್ಸ್ಟ್ ಬರ್ಪಿನ ತುಳು ಫಿಲ್ಮ್ಗಳ ನಮ್ಮ ಮಾತಾಡಲ್ಲ ಆಶೀರ್ವಾದ ಪಡು ಮುಖಲ ಆಶೀರ್ವಾದ ಅಂತ ಕಂಟಿನ್ಯೂ ಥ್ಯಾಂಕ್ ಯು ವೆರಿ ಮಚ್ ಸರ್ ಅವಲೇ ಉರಣಿ ಬೊಳ್ಳಿ ಮೂವೀಸ್ ಅರ್ಜುನ್ ಕಾಪಿಗಾಡ್ ಭಾರಿ ಶೋಭದಪ್ಪ ಇರ್ನನೇ ಪದಾನ ಪಂಡೇರು ಅದ್ಭುತವಾದ ವೈದ್ಯರು ಇದು ಈ ಪೊರ್ತುಡೋಗಿ ರಟ್ಟು ಲೈನ್ ಅವೇನೇ ಒಂಜಿ ಪಂಡಡ ಕೊಂಚ ಖುಷಿ ಬೊಳ್ಳಿ ಒಟ್ಟಿಗೆ ಡ್ಯೂ ಅಂಡ ಬಾರಿ ಉಂಟೆ ಅರ್ಜುನ್ ಕಾಪಿಗಾಡ್ ಬತ್ತೆರಡ ಡ್ಯೂ ಅಂಡ ಒಟ್ಟಿಗೆ ಓಲಾತಜಿ ಒಂಜಿ ಪ್ಲೀಸ್ ಬಲಿ ಅರ್ಜುನ್ ಒಟ್ಟಿಗೆ ನೆಂಗ್ಲಿ ಆಪಲ ಎಲ್ಲ ಇಲ್ಲಲ್ಪ ಅಂತ ಕಮ್ಮಿಗಾಡ್ರೆ ನಮಸ್ತೆ ಕಪಿಗಾಡ್ರೆ ಬಳ್ಳಿ ಬಾಳೊಳೆ ಬೆಂಕುನ ಬಳ್ಳಿ ಭೂಮಿಗೆ ಬಲಗೆ ಬುಲ್ಬುಲ್ ಈಗಾಗಿ ಬೆಂಕೆರೆ ಬಳ್ಳಿ ಬಾಳೊಳೆ ಬೆಂಕುನ ಭೂಮಿಗೆ ಬಲಗೆ Thank you.
ಲಾಸ್ಟ್ ಇಯರ್ ಬಂದಿದ್ದೆ ಫಸ್ಟ್ ಟೈಮ್ ಹಿಂಗೆ ಗೊತ್ತಿದ್ದೀನಿ ತುಳು ಫಿಲ್ಮ್ ಅವಾರ್ಡ್ಸ್ ಪಣ ನಾನು ಲೆಕ್ಕ ಪಡೆದೆ ಇಂಚ ಮಲ್ಪೇರನ್ನು ಗೊತ್ತುಂಡು ಒಂದು ಬಟ್ ಸ್ಯಾಂಡಿ ಐ ಥಿಂಕ್ ಇಸ್ ಡನ್ ಇಟ್ ವಂಡರ್ಫುಲ್ಲಿ ಪಣಗ ಒಂದು ಇಂಡಿವಿಜುವಲ್ ಆದ ಈತ್ ಪುರಲೋಡು ಮಲ್ಪೋಡಂಡ ಒಂದು ತಂಕ ಬೋರ್ಡು ಅಂಡ್ ಈಸ್ ಡೂಯಿಂಗ್ ಇಟ್ ಕಂಗ್ರಾಚ್ ಎನಯ ಪಡ ಎನಿ ಟೈಮ್ ಐ ಆಮ್ ಫಾರ್ ಯು ಎನಿಥಿಂಗ್ ಎನಿ ಸಪೋರ್ಟ್ ಅಂಡ್ ಈಸ್ ಅ ವಂಡರ್ಫುಲ್ ಹ್ಯೂಮನ್ ಬೀಯಿಂಗ್ ಇಂಕೋ ಇಂಚಪ್ಪ 2 ವರ್ಷ ಪರಿಚಯ ಅಂಡ್ ಐ ಥಿಂಕ್ ಫೆಲ್ ಇನ್ ಲವ್ ವಿತ್ ಹಿಮ್ ಅಮೇಸಿಂಗ್ ಜಾಬ್ ಸ್ಯಾಂಡಿ ಸೊ ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್ ಐ ಥಿಂಕ್ ಒಂದು ಟೈಮ್ ತೆತ್ತೊಂಡೆ ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್ ಎವ್ರಿಬಡಿ ಡೂಯಿಂಗ್ ಎ ಗುಡ್ ಜಾಬ್ ಒಂಜಿ ಪಣ್ಣಗ ಕಲಾವಿದರು ಮಾತಿರಲ್ಲ ಅವಾರ್ಡ್ ಬಂದಾಗ ತೆತ್ತೊಂಡು ಎಂಕ್ಲಿಗ್ಲ ಗುರ್ತಾ ಪುಂಡಿಯರಿಂದ ಐ ಥಿಂಕ್ 2-3 ಜನ ಬತ್ತಿ ಸೇರಿಂದ ಹೋಗಿಂಡು ಆಕ್ಚುಲಿ ಮಾತಿರಲ್ಲ ಒಂದು ಅವಾರ್ಡ್ ಕೊರ್ನಾಗ ಐ ಥಿಂಕ್ ಸೆರೆಮನಿಗೆ ಮಾತಿರಲ್ಲ ಬರೋಡು ಅಂದ್ರೆ ಎನ್ನ ಒಂದು ಆಶಯ ದಟ್ಸ್ ಆಲ್ ತುಳು ಚಿತ್ರರಂಗ ಇಸ್ ಅಮೇಸಿಂಗ್ಲಿ ಟ್ಯಾಲೆಂಟೆಡ್ ತುಳು ವಾಸ್ ಪರ್ಟಿಕ್ಯುಲರ್ ಮ್ಯಾಂಗ್ಳೂರಿಯನ್ಸ್ ಒಂಜಿ ಪ್ರಾಬ್ಲಮ್ ಪಣ್ಣ ಒಗ್ಗಟ್ಟು ಪೋಡು ನಮ್ಮ ಇಟ್ಟು ಒಂಜಿ ಐ ಥಿಂಕ್ ಒನ್ ಕರೆಕ್ಷನ್ ಎಂಕೋಲಿಟ್ಟು ಮಲ್ಪೋಡು ಮಾತಾಡಲ್ಲ ಒಟ್ಟಿಗೆ ಹೋಗ್ಬೋಡು ಸೊ ಟ್ರೈ ಟು ಡೂ ದ್ಯಾಟ್ ಆಲ್ ದ ಬೆಸ್ಟ್ ಅಗೇನ್ ಕುಡ್ಲದಕ್ಕಲು ಚಾನೆಲ್ಗೂ ಎನ್ನ ವಿಶೇಷ ಹಾರ್ದಿಕ ಶುಭಾಶಯಗಳು. ಕುಡ್ಲ is our city. Kudladakulu is our emotion. Kudladakulu, Kudlada channel, Thule, subscribe Malpule. The very best to you. ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ನಿಕ್ಲೆನ ಅದ್ವಿತಿ ಶೆಟ್ಟಿ ಯಾನ್ ನಿಕ್ಲೆನ ಅಶ್ವಿತಿ ಶೆಟ್ಟಿ ಕುಡ್ಲ ಇಸ್ ಆರ್ ಸಿಟಿ ಕುಡ್ಲದಕಲು ಇಸ್ ಆರ್ ಇಮೋಷನ್ ಕುಡ್ಲದಕಲು ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಮರೆಪೋಚಿ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಶೇರ್ ಥ್ಯಾಂಕ್ ಯು ಕುಡ್ಲದಕಲ ಬೇತೆ ಬೇತೆ ರೀತಿದ ಬೇತೆ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪುನಂಚಿನ ಚಾನಲ್ ಎಂಗ್ಲ ಕೆಲವು ಪಾಡೊಂದು ಪೇರೇಟ್ ಐನ್ಲ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪ ಬೇತೆ ಬೇತೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಪೇರು ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲದಕಲು ನಮಸ್ತೆ Kudladakulu is our emotion.